ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಲ್ಲಿ ಉಪದ್ರದ ಕುഞ്ഞിನ ಡಾಯಣಿ ಪೆತ್ತ ಕಂಜಿ ಮೂಲಂಜಿ ಕಂಜಿ ಉಂಟು ಎಂಕಲು ಸ್ಲ್ಯಾಪಿಗೂ ಬಜ್ಜಿ ಪಾಡೇರ ಹೋಗಂಗಿಲ್ಲ ದುಮ್ಮುಂಟದ ಹೊಂಗಾಡುಂದು ಇಂಚ ಇತ್ತೆ ಸರಿಡ ಲಾಗ್ ಪಾಡೊಂದಿಚ್ಚಿ ಚೂರಿತ್ತೆ ಬಿಸಿ ಇತ್ತೆ ದಾದ ಬಿಟ್ಟು ಎಲ್ಲರೂ ಪಾಡು ನಂಚಿನ ದಾದ ಇಚ್ಚಿ ಅದು ಸೊ ಇಂಚ ಹೋಗುಂದು ಪೆತ್ತ ಓಕೆ ಹೋದಲ್ದಿಗೆ ಶೂಕುಣದ ವಾತಾವರಣ ಅಂತ ಬ್ಲೂ ಕಲರ್ ಮಾತ್ರ ತರಗಿಲಿದರಂಬೆ ಇಂದು ಅಪ್ಪೆನ ಕಂಜಿ ರೋಜಾ ಚೊಕ್ಕು ಗೊಬ್ಬು ಹೋಗಲ್ಲ ಇಂದು ಆಂಟಿನ ಬೆತ್ತ ಕಂಜಿ ಪಾಡ್ನೆ ಬುಧವಾರ ಸಂಜೆ ಪಾಡ್ನೆ എനിക്ക് 3 ದಿನ ನಾನು ಹೊರಗೆ ಶೂಟ್ ಮಾಡ್ತಿದ್ದೆ ಒಂದು ಪಾಡ್ ನಾನಿ ವೀಡಿಯೋ ಅಪ್ಲೋಡ್ ಅಂತ ಮಾತ್ರ ಲೇಟ್ ಆಂಡು ಪಾಪ ಆಯ್ತು ಗೊತ್ತಿಜ್ಜಿತ್ತು ತಿನ್ನಿಯಾರೆ ಕಿನ್ನಿ ಆಯ್ತು ಆಂಟಿ ತಿನ್ಪಾವನೆ ಆಯ್ತು ಒಂದು ಆಯ್ತು ಕತ್ತು ತಿನ್ಪಾವಳು ಪೊಡಿ ಕಂಜೆ ಬ್ರೌನ್ ವೈಟ್ ಕಲರ್ಲ ಕಂಜಿ ಎತ್ತಾಗಲ ಫಸ್ಟ್ ಕಂಜಿ ಪಾಡ್ ನಾವು ಆಯ್ಕ್ ನಾವು ತಿನ್ಪಾವ ಜಾತು ಕ್ಯೂಟ್ ಉಂಡು ಕಂಜಿ ಅದಕ್ಕೆ ಇಂಚ ಒಂದು ಕಮೆಂಟ್ ಮಾಡ್ಬಿಳೆ ಕಂಜಿ ಕಂಜಿನ ನೀಪ ಬಿಲ್ಲೇರು ಪಾಪ ಉಂಟೇರ ಬಾಲ ಇದು ಕ್ಯೂಟ್ ಉಂಡದೆ ಕಂಜಿ ಈತ ಮೀಪ ಒಂದಿಲ್ಲೇರು ಬೆಚ್ಚ ನೀಡ್ರು ಮೀಪ ಅವನೇ ಕಂಜಿದ ಕೇವಿಗೆ ಗಾಳಿ ಹೋಗು ನಂಚ ವಡೆಗೆ ಜಿತ್ತನು ಬಲ ಯಾವ ಜಾತಿತ್ತು ಅಂಚ ಇನ್ನ ಮಗಕ್ಕೆ ಬಾರಿ ಖುಷಿ ಆಯ್ತ ಕೈ ಇತ್ತಲು ಉಪ್ಪು ಇತ್ತೆ ಬಲ್ಲ ಮಾತ್ರ ಬರ್ತಾರೆ ಮಾತ್ರ ಇತ್ತು ಪುಡಿ ಕೇವಿಗೆ ಗಾಳಿ ಅವನ್ನ ಗಾಯಲ್ಲ ಹೋಯ್ತು
తాగా ఓకే ఫ్రెండ్స్, ఇంత వీడియో ఇಷ್ಟ లైక్ మనపలే